ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ಮಾತೆಲ್ಲ ಎಂಚೊಲ್ಲರ ಇನಿ ಶುಕ್ರವಾರ ಇನಿ ಯಾನು ಪಾಲಕ್ ಸೊಪ್ಪುದ ಕಜಿಪು ಮಲ್ತೊಂದುಲ್ಲೆ. ಪಾಲಕ್ ಸೊಪ್ಪುಲ ತೊಗರಿಬೇಳೆ ಎಲ್ಲ ಪಾಡ್ದು ಕುಕ್ಕರ್ ಇಜ್ಜಿ ಇಂಚಿನ ಯಾನು ಪಾತ್ರೆಡ್ ಕಜಿಪು ಮಲ್ಪುನು. ತೊಗರಿಬೇಳೆ ಬೇಯ್ಯಾರ ಮಸ್ತ್ ಟೈಮ್ ತಾಗುಂಡತ್ತೆ. ಯಾನಿತ್ತೆ ಕುಂಟಾರ್ದರ ಬತ್ತೆ ನನ್ನ ಕುಂಟಾರ್ದುನು. ಕುಂಟಾರ್ದು ಲಾಂಡ್ ಇತ್ತೆ ಕಜ್ಜಿಪು ಲಾಂಡ್ ನನ್ನ ಎಂಕುಲು ಥೆರಪಿ ಕ್ಲಾಸ್ಗೆ ಪೋರಪಿದಡ್ಬ. ಇತ್ತೆ ಬಯ್ಯಾಂಡ್ ಚಾತ ಟೈಮ್ ಯಾನಿನಿ ಸಿಂಪಲ್ ಆದ ಬ್ರೆಡ್ ಆಮ್ಲೆಟ್ ಮಲ್ತೊಂದುಲ್ಲೆ. ಬೊಕ್ಕ ಚಾ ಮಲ್ತೊಂದುಲ್ಲೆ. ಯಾನಿ ಏಪಲ ಚಾ ಮಲ್ಪುಜಿ ಜೀರಿಗೆ ಕೊತ್ತಂಬರಿ ಪಾಡ್ದನ ಕಷಾಯ ಮಲ್ಪುನ. ಇನಿ ಸೋನು ಜೇವ್ದುಜೆ ಐಕೋಸ್ಕರ ಯಾನು ಚಾ ಮಲ್ಪುನು ಜೆಪ್ಪರ ಬಲ್ಲಿ ಪಂಡ್. ನಾಲರೆ ಒಂದು ಬತ್ತಂಡು ನನಲ ಜೇವ್ದುಜೆ ಐಕ್ ಯಾನ್ ಇನಿ ಚಾ ಮಲ್ಪುನು. ಗೈಸ್, ಯಾನ್ ಒಂಜಿ ವಿಷಯ ಪನ್ಪೆ ಎಂಕೊಂಜಿ ಕಮೆಂಟ್ ಬೈದನು. ಆ ಕಮೆಂಟ್ ಎಂಕ್ ಫಸ್ಟ್ ಟೈಮ್ ಬರ್ಪುನು ಇಂಚ ಕ್ವಶನ್ ಪೂರ ಕೇನ್ನ. ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಆರು ಇಂಚ ಕಮೆಂಟ್ ಕೇಂದನ ಒಂದು ಫಸ್ಟ್ ಟೈಮ್ ಬೈದನತೆ. ಸೊ ಅಂಚ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಆರು ಕೇಂದನ ಕ್ವಶನ್ ಮಸ್ತ್ ಎಡ್ಡೆ ಕ್ವಶನ್. ಈತ್ ಸಮಯಾಂಡ್ ಯಾನ್ ಪಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತದ. ಎಂಕ್ ಫಸ್ಟ್ ಟೈಮ್ ಇಂಚಿನ ಕ್ವಶನ್ ಬೈದನು ಪಂಡ ಇಂಚ ಏರ್ಲ ಒವ್ಲ ಕ್ವಶನ್ ಕೇಂದುಜೆರ್ ಮೇರ್ ಫಸ್ಟ್ ಟೈಮ್ ಎಂಕ್ ಕ್ವಶನ್ ಕೇಂದನು. ಅಂಚಾದ ನೆಕ್ ಯಾನಿತ್ತೆ ಆನ್ಸರ್ ಪನೊಂದುಲ್ಲೆ. ಆರ್ ದಾದ ಕ್ವಶನ್ ಕೇಂದಿರ್ ಪಂಡ ಆರ್ನ ಪುದರ್ ಮಾತ್ರ ಯಾನಿ ಮೂಲು ಮೆನ್ಷನ್ ಮಲ್ಪುಜೆ. ಆರ್ ಕೇಂದಿನ ಕ್ವಶನ್ ಆಲ್ ಟಿಪ್ಸ್ ಅಂದ್ ಪುದರ್ ಕೊರ್ತಾರೆ. ದಾಲ ಟಿಪ್ಸ್ಲ ಇಜ್ಜಿ ಪಂದ್ ಅವು ನಿಜ ಆರ್ ಕೇಂದಿನ ಕ್ವಶನ್. ಆಲ್ ಟಿಪ್ಸ್ ಅಂದ್ ಪುದರ್ ಕೊರ್ದು ದಾಲ ಟಿಪ್ಸ್ ಇಜ್ಜಿ ಪಂದ್. ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತುನು 2019ಕ್ಕೂ.
ದಾಯಿಗ್ ಸ್ಟಾರ್ಟ್ ಮಲ್ದನು ಬಂಡ ಯಾನ್ ಹಳ್ಳಿದ ಬಗ್ಗೆ ಕೆಲವೊಂಜಿ ಟಿಪ್ಸ್ ಕೊರೊಡು ಪಂದ್ ಯಾನು ಒಂದು ಯೂಟ್ಯೂಬ್ನು ಸ್ಟಾರ್ಟ್ ಮಲ್ತನು. ಅವೇಕ್ ಯಾನು ಆಲ್ ಟಿಪ್ಸ್ ಪಂದ್ ಪುದರ್ ಕೊಡ್ದಿತ್ತನು. ಎಂಕ್ಲೆ ಮಸ್ತ್ ಪ್ರಾಬ್ಲಮ್ ಇತ್ತನು. ಎಂಕ್ಲೆನ ಬಾಲೆಗ್ ಹುಷಾರಿತ್ತಜೆ ಬೊಕ್ಕ ಆಯೆ ಪಾತೆರೊಂದಿತ್ತಜೆ ಅಂಚಾದ ಅವಳು ಮೂಲು ಪಂದ್ ಟ್ರೀಟ್ಮೆಂಟ್ ಚಾಲಿತ್ತಂಡು. ಅಂಚಾದ ಎಂಕ್ ಹಳ್ಳಿಡ್ ಒಂಥರ ಆಯ್ಜಿ ಅಂಚಾದ ಹಳ್ಳಿದ ಕೆಲವೊಂಜಿ ಟಿಪ್ಸ್ ಪೂರ ಕೊರ್ರ ಆಯ್ಜಿ. ಸೋನು ನನಲ ಜೋವುದುಜೆ. ನಿಕ್ಲೆಗ್ ಈ ಒಂಜಿ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಜನಕ್ ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.